హాయ్ బొక్క మాతర్లంచొల్లరు ఇని ದೀಪಾವಳಿ ಪರ್ಬ ಲಾಸ್ಟ್ ಮೂಜಿನ ದಿನ ನಿಖಿಲ್ ಮಾತ ಆಚರಿಸ್ಯಾರ ಎಂಗ್ಲಲ್ಪ ಮಾತ ಭಾರಿ ಆಚರಿಸೋದಿಲ್ಲೇರು ಪಟಾಕಿ ಬಿಡೊಂದಿಲ್ಲೇರು ಎನ್ನ ಮಗೆ ಕನತಿತ್ತಿನ ಪಟಾಕಿ ಅವುಲ್ಲುಂಡು ಆಯೆ ಬಾಯಿಡೆ ಪಟಾಕಿ ಬಿಡೊಂದಿಲ್ಲೆ ಕೈಟ್ ಬಿಡ್ರೆಗೇನು ಕನತು ದೀತೆ ಪೂರ ಅಂಚೆನುಂಡು ಅಂಚ ಬೊಕ್ಕ ಇನಿ ಒಂತೆ ತೋಜಗ ನೆತ್ತ ದೀಪಾವಳಿದ ಮತ್ತು ಬೊಲ್ಪುಲೆನ ಅಂಚನ ದೀಪಾವಳಿ ಪರ್ಬ ತೂಕನೆ ದೀಪಾವಳಿ ಎಂಚ ಮತ್ತು ಆಚರಿಸವರನ್ನು ತೂಕತೆ ಬೊಕ್ಕ ಇನಿ ಪರ್ಬುಗೆ ಯಾನ ಹೋಳಿಗೆ ಮಲ್ತೆ ಕಾಯಿ ಹೋಳಿಗೆ ಅದನ್ನು ಯಾನ್ ಬಣ್ಣಗೆ ಅಕ್ಕನ ಮಗಲ್ ಮಲ್ತೀನಿ ಅಂಚ ಅದು ಒಂಜಿ ಚೂರು ತೊಜಪವೆ ಎಂಚ ಮಲ್ತದೆ ಬಂಡದು ಬೊಕ್ಕ ಅವೆನ್ ತೂಕತೆ ಒಳ್ಳೆ ಕಾಮಿಡಿ ಮಾಡ್ತೀರಿ ಹೌದಾ ನಿನ್ನೆ ದೀಪಾವಳಿ ದೀಪಾವಳಿ ಗೋವಿಂದ ಲೀಲಾವಳಿ ಅಬ್ಬಾ
ದೇವರನ್ನೇ ದೀಪಾವಳಿ ಪರ್ವದ ಮಾತೆರೆಗ್ಲ ಶುಭಾಶಯ. ಮಾತೆರ್ಲ ಎಡ್ಡ ರೀತಿಡ್ ಜೀವನ ಮಲ್ಪುಗ ದೇವರು ನಂಗೆ ಮಾತೆರೆಗ್ಲ ಆರೋಗ್ಯ ಆರೋಗ್ಯವನ್ನು ಕೊರ್ದು ಕಾಪಾಡಡು. ಬೊಕ್ಕ ಇದಾಯವರುಡ್ಲ ಪನ್ನಗ ದುಬೈಡ್ ಅಂಚನೆ ಲಂಡನ್ ಬೇತೆ ಬೇತೆ ಊರುಡು ತೂಪಿನಕ್ಲೆಗ್ ಮಾತೆರೆಗ್ಲ ಶುಭನು ಕೋರುವೆ. ಅಂಚನೆ ದೇವರ ಅಕ್ಲಿಗೆ ಮಾತೆರೆಗ್ಲ ಅಕ್ಲಿಗೆಲ್ಲ ಎಡ್ಡ ಮಲ್ಪಡು. ಎನ್ನ ಏರು ಮಾತ ವೀಡಿಯೋ ತೂಪೆರ ಅಕ್ಲಿಗೆ ಮಾತೆರೆಗ್ಲ ಸೊಲ್ಮೆಲು ಅಂಚನೆ ಅಕ್ಲಿಗೆ ಮಾತೆರ್ಲ ದೇವರ ಎಡ್ಡ ಮಲ್ಪಡು. ನರಕಾಸುರನ ಕೆರ್ದು ಎಂಚ ದೇಶಗೆ ಎಡ್ಡ ಮಲ್ತಾರ ಅವೇ ರೀತಿ ಅಕ್ಲನ ಕಷ್ಟನು ಪೂರ ಪರಿಹಾರ ಮಲ್ತದೆ ಎಡ್ಡ ಮಲ್ಪಡಂದು ಮಾತೆರೆಗ್ಲಾನು ದೇವರಡ ಕೇನೊಂದುಲ್ಲೆ. ಅಂಚನೆ ನಮ್ಮ ಮಾತೆರ್ಲ ಸುಖವಾದುಪ್ಪುಗ ಬೊಕ್ಕ ಮಾತೆರೆಗ್ಲ ಎಡ್ಡ ಮಲ್ಪಡು. ಬೊಕ್ಕ ಮಾತೆರ್ಲ ಒಂದೇ ರೀತಿ ಆಚರಿಸದಾರ ಬಾತ ಎಡ್ಡ ರೀತಿ ಡೊಲ್ಲರ ಮಾತೆರೆಗ್ಲ ದೇವರ ಸುಖ ಶಾಂತಿನ ಕೊರ್ದು ಕಾಪಾಡಡು. ಅಂಚನೆ ಮಾತೆರ್ಲ ಜೀವನೊಡ್ಲ ಇಂಚನೆ ಬೆಳಕು ದಿಂಜಿದುಪ್ಪಡು ಮಾತೆರೆಗ್ಲ ಎಡ್ಡ ಆವಡು. ಏರ್ ಮಾತ ವೀಡಿಯೋ ಮಲ್ಪರು ಅಕ್ಲೆಗ್ಲ ಮಾತ ಎಡ್ಡ ಆವಡು. ಅಂಚನೆ ಪ್ರತಿ ಒಂಜಿ ಜೋಕ್ಲೆಗ್ ಜವನೆರೆಗ್ ಪರಬೆರೆಗ್ ಮಾತೆರೆಗ್ಲ ಎಡ್ಡ ಆವಡು. ಮಾತೆರೆಗ್ಲ ಸುಖ ಶಾಂತಿನ ದೇವರು ಕರುಣಿಸವಡು ಪಡೆದು ದೇವರಡ ನಮ್ಮ ಬೇಡು ನಮ್ಮ ಪ್ರಾರ್ಥನೆ. ಅಂಚನೆ ಈ ಬೆಳಕು ಪಂಡ ಈ ದೀಪ ಉಂಡತೆ ಒಂದು ನಮ್ಮ ಜೀವನಡು ಮಸ್ತ್ ಮುಖ್ಯ. ಅವೇ ರೀತಿ ನಮ್ಮ ದಿನಚರಿಟ್ಟು ನಮ್ಮ ಆರೋಗ್ಯ ಅದೇ ಮುಖ್ಯ. ಅವೆನ್ ನಮ್ಮ ಮಾತೆರ್ಲ ಕಾಪಾಡೋಡು. ಮಾತೆರ್ಲ ಕಾಪಾಡೋದು ನಮ್ಮ ಜೀವನನು ಸುಖಮಯವಾದಗೊಳಿಸೋಡು ಪಂಡದು ಯಾನು ಮಾತೆರಡಲ ಬೇಡುನು. ಅಂಚನೆ ನಮ್ಮ ಮಾತೆರ್ಲ ಖುಷಿ ಇಟ್ಟುಪ್ಪಗ ಜೀವನೋಡು ನಂಗೆ ದೇವರು ಆರೋಗ್ಯನು ಕೊರಡು ಪಂಡದಕ್ಕೇನೊಂದು ಎನ್ನ ವೀಡಿಯೋ ಏರ್ ಮಾತ ತೂವೊಂದುಲ್ಲರ ಅಕುಲು ಮಾತೆರ್ಲ ಹೆಚ್ಚು ಸಂಖ್ಯೆಡು ಮಾತೆರೆಗ್ಲ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ. ಎಂಕ್ ನಿಕುಲು ಕಮೆಂಟ್ ಮಲ್ತನ್ನ ಮಸ್ತ್ ಖುಷಿ ಆಪುಂಡು. ದಾಯ ಪಂಡ ಎಂಕ್ ನಿಕುಲ ಪಾತೆರ್ನೆ ಆತೆ ಖುಷಿ ಆಪುಂಡು. ನಿಕುಲು ಏಪ ಕಮೆಂಟ್ ಮಲ್ಪರು ನಾನು ಕಾತೊಂದಿಪ್ಪೆ. ಅಂಚನೆ ಕಮೆಂಟ್ ಮಲ್ಪಲೆ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ. ಏರು ವಿಜಯ ಲಾಕ್ಸ್ಗೆ ಸಬ್ಸ್ಕ್ರೈಬ್ ಮಲ್ದ ಜನ ಅಕುಲು ಸಬ್ಸ್ಕ್ರೈಬ್ ಮಲ್ಪಲೆ. ಎನ್ನ ವೀಡಿಯೋಡು ದಾಲ ತಿದ್ದುಬಡಿ ಬೋಡಂಡ ಅವೇನು ಪನ್ಲೆ ಅವೇನು ಪೂರ ನಮ್ಮ ಸರಿ ಮಲ್ತೋನ್ಗ ಪಂಡ ನಿಕುಲ್ ದಾಲ ತಪ್ಪು ಪಂಡರಡಲ ಅಂತ ತಪ್ಪೆನ್ನೋಜಿ ದಾಯ ಪನ್ನಗ ಒಂಜಿ ಒರಿ ತಪ್ಪು ಮಲ್ತಂಡ ಅವೇನು ಬೊಕ್ಕೊರಿ ತಿದ್ದಿದ್ದು ಮಲ್ಪೊಡಿಗೆ ಸರಿ ಮಲ್ಪೊಡಿಗೆ ಅಂಚ ನಿಕುಲ್ ಯಾಂದಾಲ ಮಲ್ತಿನ ಮಿಸ್ಟೇಕ್ ಉಂಡುಡ ಅವೆನ್ ನಿಕುಲ್ ಪನೋಡು ಪಂಡದು ಅವೇನು ಸರಿ ಮಲ್ತೊಂದು ಪೋಡು. ಅಂಚನೆ ನಮ್ಮ ಏಪಲ ಎಡ್ಡೆಡೆಪ್ಪೋಡು ಒಂಜಪ್ಪೆ ಬಾಲೆಲ್ಲ ಕನೆಪ್ಪೋಡು. ನಮ್ಮನ ವೀಡಿಯೋ ಮಾತ್ರ ನಮ್ಮ ನಿಜ ಜೀವನೋಡ್ಲ ಎಡ್ಡೆಪ್ಪ ಅದಕ್ಕೋಸ್ಕರ ಇಂಚಿನಾಡಲ ತಪ್ಪುಂಡ ಅವೆನ್ ನಿಕುಲ್ ಮಾತೆ ಇಂಕ ತೆರಿಪಾದು ಪಂಡದು ಸರಿ ಮಲ್ತೊಂದು ಪೋಡು. ಎನ್ನ ವೀಡಿಯೋಡು ಓವುಲ ಮಿಸ್ಟೇಕ್ ಆಂಡ ನಿಕುಲ್ ಪನ್ಲೆ. ದೀಪಾವಳಿ ಪರ್ಬೋಗು ದಾಲ ಮಲ್ಪರೆ ನಂಗೆ ಒಂದು ದೀಪ ಸಂತೋಷಕ್ಕೆ ಅಂಚ. ಎನ್ನ ಕತೆ ನಿಗಲ ಜೊತೆ ಎಲ್ಲ ಬರ್ಪೆ ಎಡ್ಡ ವೀಡಿಯೋಡು ದೀಪದ ತೂಲೆ ಮಾತೆರ್ಲ ದೇವರಡ ಕೇನ್ಲೆ ಎಡ್ಡ ರೀತಿ ಉಪ್ಪರೆ